ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಈನಿತ ಮಲ್ಲ ಸುದ್ದಿಲು. ಎಸ್ ಅಂಗಾರ ಮೀನುಗಾರಿಕೆ ಬೊಕ್ಕ ಬಂದರು ಖಾತೆ ಮಂತ್ರಿ ಕೋಟ ಶ್ರೀನಿವಾಸ ಪೂಜಾರ್ಲಿಗ್ ಸಮಾಜ ಕಲ್ಯಾಣ ಇಂಧನ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ವಿ ಸುನಿಲ್ ಕುಮಾರ್ ರೇಗು. ಕೇರಳ ಕರ್ನಾಟಕ ಗಡಿ ಜಿಲ್ಲೆ ದಕ್ಷಿಣ ಕನ್ನಡಡು ವಾರ ಅಕೇರಿದ ಕರ್ಫ್ಯೂ ಮಧ್ಯಾಹ್ನ 2 ಗಂಟೆ ಮುಟ್ಟ ಅಗತ್ಯ ಸೊತ್ತಲಿನ ಬೇರೋಗು ಅವಕಾಶ. ಬಂಟ್ವಾಳ ತಾಲೂಕು ಪಿರಾಜೆ ಗ್ರಾಮ ಪಂಚಾಯತ್ ಕಳ್ಳೋಳಿ ಗುಡ್ಡೆಡು ಸರಕಾರಿ ಜಾಗಿಡು ಅಕ್ರಮ ಕಟ್ವಣ ಪಂಚಾಯತ್ ಅಧಿಕಾರಿಲಿಡ್ದು ಕಟ್ವಣ ದೆಪ್ಪವನ ಕಾರ್ಯಾಚರಣೆ. ಒಡಿಪು ಜಿಲ್ಲೆಡ ಹೆಚ್ಚೊಂದು ಪುನಃ ಡೆಂಗ್ಯೂ ಸೀಕ್ ಕರಿನ ವರ್ಷ 130 ಕೇಸು ಈ ವರ್ಷದ ಸುರುಕೆ 270 ಒಂಜಿ ವರದಿ. ವಾರ್ತೆದ ವಿವರ. ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ವಿ ಸುನಿಲ್ ಕುಮಾರ್ ರೇಗ್ ಇಂಧನ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ, ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಎಸ್ ಅಂಗಾರ ಮೇರೆಗ್ ಮೀನುಗಾರಿಕೆ ಬೊಕ್ಕ ಬಂದರು ಇಲಾಖೆ ಕೊಡಗು, ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಕೋಟ ಶ್ರೀನಿವಾಸ ಪೂಜಾರ್ಲಿಗ್ ಸಮಾಜ ಕಲ್ಯಾಣ ಬೊಕ್ಕ ಪಿರವುರಿದಿನ ವರ್ಗದ ಇಲಾಖೆದ ಜವಾಬ್ದಾರಿ ತೆಗೆದನ. ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಅರೆನ ಮಂತ್ರಿಮಂಡಲದ ಸದಸ್ಯರಿಗೂ ಖಾತೆಲಿನ ಪಟ್ಟದು ಜವಾಬ್ದಾರಿ ಕೊಡ್ತಿರೋ ಪಣವು ಕಾಸು ಬೊಕ್ಕ ಬೆಂಗಳೂರು ನಗರಾಭಿವೃದ್ಧಿ ಖಾತೆನು ಅರೆಗೆ ಒರಿಪಾವಂದಿರ ಕಡೀರ್ದ ಸರ್ತಿ ಮಂತ್ರಿ ಆಯ್ನ ಕಾರ್ಲಾ ಕ್ಷೇತ್ರದ ಸುನಿಲ್ ಕುಮಾರ್ಗ್ ಇಂಧನ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ಖಾತೆ ಕೊಡ್ತಿರ. ಸುಳ್ಯದ ಎಸ್ ಅಂಗಾರ ಮೇರೆಗ್ ಮೀನುಗಾರಿಕೆ ಬೊಕ್ಕ ಬಂದರು ಇಲಾಖೆ ತೆಗೆದನ. ಯಡಿಯೂರಪ್ಪನ ಸರ್ಕಾರಡು ಮುಜರಾಯಿ ಮಂತ್ರಿ ಆದಿತ್ಯನ ಕೋಟ ಶ್ರೀನಿವಾಸ ಪೂಜಾರ್ಲಿನು ಸಮಾಜ ಕಲ್ಯಾಣ ಬೊಕ್ಕ ಪಿರವರಿದಿನ ಇಲಾಖೆಗೂ ಮಂತ್ರಿ ಮಲ್ತಿದೆರ. ಆರಗ ಜ್ಞಾನೇಂದ್ರ ಮೇರೆಗ್ ಗೃಹ ಖಾತೆ, ಬಿಸಿ ನಾಗೇಶ್ವರಿಗ್ ಪ್ರಾಥಮಿಕ ಬೊಕ್ಕ ಪ್ರೌಢ ಶಿಕ್ಷಣ, ಬಿ ಶ್ರೀರಾಮುಲುರಿಗ್ ಸಾರಿಗೆ ಬೊಕ್ಕ ಎಸ್ಟಿ ಕಲ್ಯಾಣ, ಮುರುಗೇಶ್ ನಿರಾಣಿಯರಿಗ್ ಮಲ್ಲ ಬೊಕ್ಕ ನಡು ಕೈಗಾರಿಕೆ. ಆರಗ ಜ್ಞಾನೇಂದ್ರ ಮೇರೆಗ್ ಗೃಹ ಖಾತೆ, ಬಿಸಿ ನಾಗೇಶ್ವರಿಗ್ ಪ್ರಾಥಮಿಕ ಬೊಕ್ಕ ಪ್ರೌಢ ಶಿಕ್ಷಣ, ಬಿ ಶ್ರೀರಾಮುಲುರಿಗ್ ಸಾರಿಗೆ ಬೊಕ್ಕ ಎಸ್ಟಿ ಕಲ್ಯಾಣ, ಮುರುಗೇಶ್ ನಿರಾಣಿಯರಿಗ್ ಮಲ್ಲ ಬೊಕ್ಕ ನಡು ಕೈಗಾರಿಕೆ. ಆರ್ ಅಶೋಕ್ ಮೇರೆಗ್ ಕಂದಾಯ, ಕೆಎಸ್ ಈಶ್ವರಪ್ಪರಿಗೂ ಗ್ರಾಮೀಣಾಭಿವೃದ್ಧಿ ಬೊಕ್ಕ ಪಂಚಾಯತ್ ರಾಜ್, ವಿ ಸೋಮಣ್ಣರಿಗೂ ವಸತಿ ಬೊಕ್ಕ ಮೂಲ ಸೌಕರ್ಯ ಖಾತೆನು ಮುಖ್ಯಮಂತ್ರಿಯರು ಕೊರಿಯರು. ರಾಜ್ಯದ ಎನ್ಮಗಡಿ ಜಿಲ್ಲೆಲೆಡು ಶುಕ್ರವಾರ ರಾತ್ರಿ 1 ಗಂಟೆಡ್ದಿಂಚ ವಾರ ಅಕೇರಿದ ಕರ್ಫ್ಯೂ ಜಾರಿಯಾದುಂಡು. ಅವಿತ ಒಟ್ಟುಗೂ ರಾಜ್ಯದ ಒರ್ಮೆಡು ನೈಟ್ ಕರ್ಫ್ಯೂಲ ಉಂಡು. ಮಧ್ಯಾಹ್ನ 2 ಗಂಟೆ ಮುಟ್ಟ ಅಗತ್ಯದ ಸೊತ್ತುಲಿನ ಬೇರೋಗು ಅವಕಾಶ ಮಲ್ತು ಕೊಡ್ತಿರೋ. ಒಂಜಿ ಕಡೆಟ್ ಬಾರಿ ಬರ್ಸ ನನೊಂಜಿ ಕಡೆಟ್ ವಾರ ಅಕೇರಿದ ಕರ್ಫ್ಯೂ ಡಾವ್ರ ಜನ ಕಂಗಾಲಾತಿರು. ಶುಕ್ರವಾರ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಹೊರಡ್ದೊರನೆ ವಾರ ಅಕೇರಿದ ಕರ್ಫ್ಯೂ ಘೋಷಣೆ ಮಲ್ದಿರ. ಮಹಾರಾಷ್ಟ್ರ ಗಡಿ ಜಿಲ್ಲೆಲಾಯ್ನ ಬೆಳಗಾವಿ, ಬೀದರ್, ವಿಜಯಪುರ, ಕಲಬುರ್ಗಿ ಬೊಕ್ಕ ಕೇರಳ ಗಡಿ ಜಿಲ್ಲೆಲಾಯ್ನ ದಕ್ಷಿಣ ಕನ್ನಡ, ಕೊಡಗು, ಮೈಸೂರು ಬೊಕ್ಕ ಚಾಮರಾಜನಗರ ಜಿಲ್ಲೆಲೆಡು ಶುಕ್ರವಾರ ರಾತ್ರಿ 1 ಗಂಟೆಡ್ದು ಸೋಮವಾರ ಕಾಂಡೆ 5 ಮುಟ್ಟ ವಾರ ಅಕೇರಿದ ಕರ್ಫ್ಯೂ ಜಾರಿ ಇಪ್ಪುಂಡು. ವಾರ ಅಕೇರಿದ ಕರ್ಫ್ಯೂದ ಪೊರ್ತುಡು ತೆನಸು ದಿನನಿತ್ಯದ ಸೊತ್ತುಲು, ಕಾಯಿ ಕಜಿಪು, ಫಲವಸ್ತು, ಮೀನು, ಮಾಸ, ಡೈರಿ ಉತ್ಪತ್ತಿಲಿನ ಬೂತು, ಪಶು ತೆನಸು ಅಂಗಡಿಲೆಗ್ ಕಾಂಡೆ 5 ಮಧ್ಯಾಹ್ನ 2 ಮುಟ್ಟ ಬೇರೋಗು ಅವಕಾಶ ಕೊಡ್ತುಂಡು. ಸಾದಿಬರಿ ಬೇರೋಗ್ಲ ಅವಕಾಶ ಕೊಡ್ತುಂಡು. ವೈನ್ ಶಾಪ್ಲಿಡ್ದು ಪಾರ್ಸೆಲ್ ಕೊನೊವಲಿ. ಹೋಟೆಲ್ ರೆಸ್ಟೋರೆಂಟ್ಲಿಡ್ ಪಾರ್ಸೆಲ್ಗ್ ಅವಕಾಶ ಉಂಡು. ರಾಜ್ಯ ಬೊಕ್ಕ ಕೇಂದ್ರ ಸರ್ಕಾರಿ ಆಫೀಸ್ಲೆಗ್ ಬೇಲೆಗ್ ಪೋಪುನಕ್ಲೆಗ್ ಅವಕಾಶ ಮಲ್ತು ಕೊಡ್ತುಂಡು. ಕೈಗಾರಿಕಾ ಕಂಪನಿ ಬೇಲೆದಕ್ಕಲು ಕಾರ್ಮಿಕ ಗುರ್ತಿ ಚೀಟಿ ತೋಜಾದು ಪೋವಲಿ. ವಿಮಾನ ಬೊಕ್ಕ ರೈಲ್ ಆಫೀಸ್ಗ್ ರಿಕ್ಷಾ ಕಾರ್ಡ್ ಪೋಪುನಕಲು ಟಿಕೆಟ್ ತೋಜಾವಡು. ಸರ್ಕಾರಿ ಬೊಕ್ಕ ಖಾಸಗಿ ಬಸ್ ಸಂಚಾರಗೂ ಅವಕಾಶ ಉಂಡು. ಮದ್ಮೆ ಬೊಕ್ಕ ಕುಟುಂಬದ ಲೇಸ್ಲೇನು 100 ಜನ ಮಿತಿಟ್ಟು ಕೊರೋನಾ ಮಾರ್ಗಸೂಚಿ ಪಾಲನೆ ಮಲ್ತೊಂದು ನಡಪಾಯರೆ ಅವಕಾಶ ಕೊಡ್ತುಂಡು.
ಅನಂತ ಪದ್ಮನಾಭ ದೇವಸ್ಥಾನದ ನರಸಿಂಹ ತಂತ್ರಿಲೆನ ಎಲ್ಯಮಗೆ ಪದ್ಮರಾಜ ತಂತ್ರಿಲೆನ ಕೈಚಾತುರ್ಪುಡು ತಾರೈದ ತಿಪ್ಪಿಡು ಅದ್ಭುತವಾಯಿನ ಕಲಾಕೃತಿಲು ಮೂಡ್ದು ಬೈದನು. ಕೊರೋನಾ ಲಾಕ್ಡೌನ್ ಪುರ್ತುದ ಅರೆನ ಸಾಧನೆ ಮಾತಿರ್ನಲ ಮೆಚ್ಚುಗೆಗೆ ಸಂದದನು. ಕುಡುಪು ಶ್ರೀ ಅನಂತ ಪದ್ಮನಾಭ ದೇವಲ್ಯದ ನರಸಿಂಹ ತಂತ್ರಿಲೆನ ಎಲ್ಯಮಗೆ ಪದ್ಮರಾಜ ತಂತ್ರಿಲೆನ ಕೈಚಾತುರ್ಪುಡು ತಾರೈದ ತಿಪ್ಪಿಡು ಅದ್ಭುತವಾಯಿನ ಕಲಾಕೃತಿಲು ಮೂಡ್ದು ಬೈದನು. ಕೊರೋನಾ ಮಾಮಾರಿದ ಕಷ್ಟದ ಪುರ್ತುಡು ಸರಕಾರದ ಆದೇಶದಂಚ ಮಾತಿರ್ಲ ಇಲ್ಲಡಿಯುತ್ತದೆ ಕಡ್ಡಾಯವಾದ ಆಜ್ಞೆನು ಪಾಲನೆ ಮಲ್ಪುಡು ಪನ್ಪುನ ಪುರ್ತುಡು ದಿಕ್ಕಿನ ಅವಕಾಶನು ಎಡ್ಡೆ ರೀತಿಡುಗಳಸೊಂದು ಮನಸ್ಸದ ಆಲೋಚನೆಲೆನು ಕಲಾ ಚಾತುರ್ಪುಡು ಕಾರ್ಯರೂಪುಗು ಕನತದು ಪದ್ಮರಾಜ ತಂತ್ರಿಲು ಮಾತಿರ್ನಲ ಮೆಚ್ಚಿಗೆಗೆ ಸಂದಿದೆರು. ಕೇಶವ ತಂತ್ರಿಲು ತಾರಾಯಿ ಚಿಪ್ಪಿಡು ಮಲ್ತಿನ ಸೊನ್ಪ ವರ್ಷದ ದುಂಬುದ ಗಂಧದ ಬಟ್ಟಲು ಇತ್ತೆಲ ತಂತ್ರಿಯರ್ನ ಇಲ್ಲಡುಂಡು ಅವಿಕ್ ಬೊಳ್ಳಿದ ಪೊದಿಕೆ ಮಲ್ಪಾದು ಕಾತೊಂದು ಬೈತಿರೋ. ಬಂಟ್ವಾಳ ತಾಲೂಕು ಪೆರಾಜೆ ಗ್ರಾಮ ಪಂಚಾಯತ್ ಸುತ್ತದ ಕಳ್ಳೋಳಿ ಗುಡ್ಡೆಡು ಅಕ್ರಮ ಕಟ್ವಣ ಕಟದಿನ ಬಗೆಟ್ಟು ವರದಿ ಆತಂಡ. ಸರಕಾರಿ ಜಾಗೆ ಉಲೈ ಪಾಡೊಂದು ಕಟ್ಟಾವೊಂದಿತ್ತಿನ ಕಟ್ವಣನು ಪಂಚಾಯತ್ ಅಧಿಕಾರಿಲು ಕಾರ್ಯಾಚರಣೆ ನಡಪಾದು ಜರಿತು ಪಾಡ್ದಿರ. ಸರಕಾರಿ ಜಾಗೆ ಉಲೈಪಾಡ್ದ ಕಟದಿನ ಕಟ್ವಣನು ಅಧಿಕಾರಿಲು ದೆಪ್ಪೈನ ಸಂಗತಿ ಬಂಟ್ವಾಳದ ಪೆರಾಜೆ ಗ್ರಾಮ ಪಂಚಾಯತ್ ಸುತ್ತದ ಕಲ್ಲೋಳಿ ಗುಡ್ಡೆಡು ನಡೆತದಂಡ. ಮಿತ್ತ ಪೆರಾಜೆ ಕಳ್ಳೋಳಿ ಗುಡ್ಡೆಡು ಸರಕಾರಿ ಜಾಗೆನು ಉಲೈಪಾಡ್ದ ಕಟ್ವಣ ಕಟ್ಟುನ ಬಗೆಟ್ ಗ್ರಾಮ ಪಂಚಾಯತ್ ಗುಮನಗು ಬೈದಂಡ. ಈ ಬಗೆಟ್ ಮಾಹಿತಿ ಇದೆತ್ತೊಂದು ಪಿಡಿಒ ಶಂಭು ಕುಮಾರ್ ಶರ್ಮಾ ಜಾಗೆಗು ಪೋದು ತೂನಗ ಕಾನೂನು ಮೀರ್ದು ಕಟ್ವಣ ಕಟ್ಟೋದಿತ್ತೆರೋ. ಅಕ್ರಮ ಕಟ್ವಣ ಕೆಲಸ ಉಂತಾವುಡು ತತ್ತಂಡ ಪಂಚಾಯತ್ ರಾಜ್ ನಿಯಮದಂಚ ಕ್ರಮದೆತ್ತೊನ್ನ ಬಗೆಟ್ ಕಟ್ವಣಗು ನೋಟಿಸ್ ಅಂಟಾದಿರೋ. ನೋಟಿಸ್ಗು ಬಿಲೆ ಕೊರಂದೆ ರಾತ್ರಿ ಕಟ್ವಣ ಕಟ್ಟುನ ಕೆಲಸ ನಡತೊಂದಿತ್ತಂಡ. ಅಂಚಾದ ಆಗಸ್ಟ್ ಆಜೇಕ್ ಶುಕ್ರವಾರ ಪೆರಾಜೆ ಗ್ರಾಮ ಪಂಚಾಯತ್ ಪಿಡಿಒ ಶಂಭು ಕುಮಾರ್ ಶರ್ಮಾ ಮಾಣಿ ಗ್ರಾಮ ಕಾರಣಿಕರ್ ಸುರಕ್ಷಾ ಬೊಕ್ಕ ಪಂಚಾಯತ್ ಬೇಲದಕ್ಲೆಗ್ ಜಾಗೆಗು ಪೋದು ಅಕ್ರಮ ಕಟ್ವಣ ಜರಿಪಾದಿರೋ. ಉಡುಪಿ ಜಿಲ್ಲೆಡು ಈ ವರ್ಷ ಕರಿನ ವರ್ಷೋಡ್ಲ ಡೆಂಗ್ಯೂ ಸೀಕ್ ಹೆಚ್ಚಾತಡ. ಕರಿನ ವರ್ಷ 130 ಕೇಸ್ ಇತ್ತಡ. ಅಂಡ ಈ ವರ್ಷ ಸುರುಕೆ 270 ಜನಕ್ಕೂ ಡೆಂಗ್ಯೂ ಸೀಕ್ ಬೈದಡ. ಇತ್ತೆ ಆ ಬಗೆಟ್ ಒಂಜಿ ವರದಿ. ಉಡುಪಿ ಜಿಲ್ಲೆಡು ಡೆಂಗ್ಯೂ ಸೀಕ್ ಕರಿನ ವರ್ಷೋಡ್ದು ಈ ವರ್ಷ ಏರೊಂದುಂಡು. ಕರಿನ ವರ್ಷ 130 ಕೇಸ್ ಅಂಡ ಈ ಸರ್ತಿ ಸುರುಕೆ 270 ಜನಕ್ಕೂ ಡೆಂಗ್ಯೂ ಸೀಕ್ ಉಂಡು. ಕೊರೋನಾ ಸೀಕದ ಪೋಡಿಗೆದ ನಡುಟು ಉಮಿಲಿಡ್ದು ಪರಡುನ ಮಾರಕ ಸೀಕದಂಚಿ ಗುಮನ ಕೊರಂದಿ ನೆಡ್ದು ಆರೋಗ್ಯ ಇಲಾಖೆಗೆ ಡೆಂಗ್ಯೂ ತರೆಬೇನೆ ಉಂಡು ಮಲ್ತದಂಡ. ಇಲ್ಲು ಸುತ್ತಲ ನೀರು ಉಂತಂದಿನಂಚ ಜಾಗ್ರತೆ ಮೂಡಾದ್ ಉಂದೇನು ಪತ್ತಗ ಕನೋಡಾತೆ. ಅಂಡ ಎಕರೆಗಟ್ಲೆ ಕಂಗ್ ತೋಟಡು ಉಮಿಲ್ ಉತ್ಪತ್ತಿ ಆವಂದಿನಂಚ ನಿಯಂತ್ರಣ ಮಲ್ಪನವು ಮಲ್ಲ ಸವಾಲಾದುಂಡು. ಜಿಲ್ಲಾ ಆರೋಗ್ಯ ಅಧಿಕಾರಿ ನಾಗಭೂಷಣ ಈ ಬಗೆಟ್ ಪಾತಿರ್ದು ವಿವರ ಕೊರಿಯರು. ಉಡುಪಿ ಜಿಲ್ಲೆಯಲ್ಲಿ ಮಳೆಗಾಲದ ಈ ಪ್ರಾರಂಭದ ದಿನಗಳಲ್ಲಿ ಕೊರೋನಾ ಪ್ರಕರಣದ ಜೊತೆಗೆ ಡೆಂಗು ಪ್ರಕರಣಗಳು ಕೂಡ ಕಂಡು ಬರ್ತಾ ಇರುವಂಥದ್ದು ನಾವು ಗಮನಿಸಿದ್ದೇವೆ. ಈ ಕುರಿತಾಗಿ ಆರೋಗ್ಯ ಇಲಾಖೆ ಭಾಳಷ್ಟು ಮುಂಜಾಗ್ರತಾ ಕ್ರಮವನ್ನು ಮೊದಲಿಂದ ಕೂಡ ವಹಿಸ್ಕೊಂಡು ಬಂದಿತ್ತು. ಕೊರೋನಾ ನಿಯಂತ್ರಣ ಕ್ರಮನ ವಹಿಸುವ ಸಂದರ್ಭದಲ್ಲೂ ಕೂಡ ಸಾಂಕ್ರಾಮಿಕ ರೋಗಗಳ ನಿಯಂತ್ರಣದ ಬಗ್ಗೆ, ಮುಖ್ಯವಾಗಿ ಮಲೇರಿಯಾ, ಡೆಂಗು ಇನ್ನಿತರ ಸಾಂಕ್ರಾಮಿಕ ನಿಯಂತ್ರಣದ ಬಗ್ಗೆ ಕೂಡ ಹೆಚ್ಚಿನ ಮುತುವರ್ಜಿ ವಹಿಸಲಿಕ್ಕೆ ನಮ್ಮ ಆರೋಗ್ಯ ಕಾರ್ಯಕರ್ತರಿಗೆ ವೈದ್ಯಾಧಿಕಾರಿಗಳ ಮೂಲಕ ಹೆಚ್ಚಿನ ಒಂದು ನಿಗಾ ಅಥವಾ ಸರ್ವೇಕ್ಷಣಾ
ಕ್ರಮವನ್ನು ನಾವು ವಹಿಸ್ಕೊಂಡು ಬಂದಿದ್ದೀವಿ. ಆರೋಗ್ಯ ಇಲಾಖೆ ಈ ವರ್ಷ ಕೊರೋನಾ ನಿಯಂತ್ರಣಗೂ ಕಟ್ಟದಿನ ಟಾಸ್ಕ್ ಫೋರ್ಸ್ ಬೊಕ್ಕ ನಗರಸಭೆ ಪಂಚಾಯತ್ಲಿನ ಸಾಯ ದೆತ್ತೊಂದುಂಡು. ಸಾರ್ವಜನಿಕ ಜಾಗೆಲೆಡು ಉಂತುನ ನೀರುಗು ಮರ್ದು ಪಾಡುನ ಇಲ್ಲಡು ಜಾಗೃತಿ ಇಂಚ ಪಾಕ ಕಾರ್ಯಕ್ರಮ ಪಾಡೊಂದು ನಗರಸಭೆ ಸಾಯೋಡು ಬೈಲಾ ಕನಪುನ ಕಠಿಣ ಕಾನೂನು ಜಾರಿಗೆ ಸಜ್ಜಾತಂಡ. ಈ ಬೈಲದಂಚ ಕಟ್ಟುವಣ ಕಟ್ಟವನಕುಲು ತೋಟದ ದನಿಕುಲು ಅಪಾರ್ಟ್ಮೆಂಟ್ ಯಜಮಾನಿರು ನೀರು ಉಂತಂದಿನಂಚ ತೂವನೊಡು. ಸುತ್ತಮುತ್ತ ನೀರು ಉಂತುದು ಇತ್ತಂಡ ಹೆಚ್ಚ ಕಾಸು ದಂಡ, ಕ್ರಿಮಿನಲ್ ಕೇಸು, ಲೈಸೆನ್ಸ್ ತೆತ್ತುಪಾಡ್ನ ಕಾನೂನು ಈ ಬೈಲಡು ಸೇರಾಯರೆ ಆರೋಗ್ಯ ಇಲಾಖೆ ಅಟ್ಟಣೆ ನಡಪಾದಂಡ. ಮಲೇರಿಯಾ ನಿಯಂತ್ರಣ ಅಧಿಕಾರಿ ಪ್ರಶಾಂತ್ ಭಟ್ ದಾನೆ ಪನ್ಪಿರಿಂದ ಕೇನ್ಲೆ. ಓವರಾಲ್ ನಮ್ಮ ಉಡುಪಿ ಜಿಲ್ಲೆಯಲ್ಲಿ ಕಳೆದ ವರ್ಷ ಇಡೀ ವರ್ಷದಲ್ಲಿ ನಾವು 130 ಡೆಂಗಿ ಪ್ರಕರಣಗಳನ್ನು ರಿಪೋರ್ಟ್ ಮಾಡಿದ್ವಿ. ಈ ವರ್ಷ ಇಲ್ಲಿವರೆಗೆ ಜುಲೈ ಎಂಡ್ ಒಳಗಡೆ ಸುಮಾರು 276 ಪ್ರಕರಣಗಳು ದಾಖಲಾಗಿದ್ದಾವೆ. ಆಬ್ವಿಯಸ್ಲಿ ಡೆಂಗಿ ಪ್ರಕರಣಗಳು ಅಪ್ಸರ್ಜ್ ಆಗಿದೆ, ಸ್ವಲ್ಪ ಜಾಸ್ತಿ ಪ್ರಕರಣಗಳು ಜಾಸ್ತಿ ಕಾಣ್ಬರ್ತಾ ಇದೆ. ನಾವು ಆದರೆ ಗಮನಿಸಿದರೆ ಡೆಂಗಿ ಪ್ರಕರಣಗಳು ಯೂಸ್ವಲಿ ಇಡೀ ನಮ್ಮ ದೇಶದ ಒಂದು ಅಂಕಿ ಸಂಖ್ಯೆಗಳನ್ನು ಗಮನಿಸಿದರೆ ಸುಮಾರು 2-3 ವರ್ಷಕ್ಕೊಮ್ಮೆ ಜಾಸ್ತಿ ಆಗುವಂಥದ್ದನ್ನು ನೋಡಿದ್ದೇವೆ. ನಮ್ಮಲ್ಲಿ ಈ ಸಲ ಜಾಸ್ತಿನೇ ಇದೆ, ಕೇಸ್ಗಳು ಜಾಸ್ತಿ ಇದ್ದಾವೆ. ಕಾರಣವೂ ಇದೆ, ಇಂಟರ್ಮಿಟೆಂಟ್ ಆಗಿ ರೇನ್ ಬರ್ತಾ ಇದೆ. ನಮಗೆ ಏಪ್ರಿಲ್ ಮೇದಲ್ಲಿಯೇ ಸೈಕ್ಲೋನಿಂದಾಗಿ ಸ್ವಲ್ಪ ಇಂಟರ್ಮಿಟೆಂಟ್ ರೇನ್ ಶುರುವಾಯಿತು. ಏನಾಗುತ್ತೆ, ಇಂಟರ್ಮಿಟೆಂಟ್ ರೇನಲ್ಲಿ ಎಲ್ಲಿ ಲೋ ಲೈಯಿಂಗ್ ಪ್ರದೇಶಗಳಿದ್ದಾವೆ ಅಲ್ಲಿ ನೀರು ನಿಲ್ಲೋದ್ರಿಂದ ಸೊಳ್ಳೆಗಳು ಜಾಸ್ತಿ ಉತ್ಪತ್ತಿ ಆಗ್ತವೆ. ಡೆಂಗ್ಯೂ ಕೊರೋನಾ ಸೀಕಿಡ್ದು ಹೆಚ್ಚ ಅಪಾಯದವು. ಸೀಕಿಡು ಸೈತಂಡಲ ಆಂಡ್ 2 ವರ್ಷದ ದುಂಬು ಒಡಿಪು ಸೇರ್ದು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಡೆಂಗ್ಯೂ ಸೀಕಿಡು ಪಾಕ ಜನ ಸೈದೇರು. ಅಂಚಾದು ಜನಕುಲು ಬಾರಿ ಜಾಗ್ರತೆ ಮಲ್ಪೊಡಾತಂಡ. ಬೊಲ್ಲ ಸಂತ್ರಸ್ತರಿಗೂ ಪರಿಹಾರ ಕೊರ್ಪುನ ಬಗೆಟ್ಟು ಉಸ್ತುವಾರಿ ಮಂತ್ರಿಲಿನ ಸಭೆಗೆ ಬರೋದಿತ್ತಿನ ಅಧಿಕಾರಿಲಿನ ಕಾರು ಮಗರ್ದು ಸಿದ್ದಾಪುರ ತಾಲೂಕು ಲೋಕೋಪಯೋಗಿ ಇಲಾಖೆದ ಎಇಇ ಅಧಿಕಾರಿ ಜಾಗೆಡೆ ತೀರ್ನ ಸಂಗತಿ ನಡೆತದಂಡ. ಅಧಿಕಾರಿ ಮುದುಕಣ್ಣನವರ್ ಮೇರೆಗೆ 58 ವರ್ಷ ಪ್ರಾಯ ಆದಿತ್ತಂಡ. ಉತ್ತರ ಕನ್ನಡ ಜಿಲ್ಲೆ ಅಂಕೋಲಾ ತಾಲೂಕುದ ರಾಷ್ಟ್ರೀಯ ರಾಜಮಾರ್ಗ ಆಜ್ಪತ್ತ ಮೂಜೇತ ಬಾಳೆಗುಳಿ ಕೈತಲು ಅಧಿಕಾರಿಲಿನ ಕಾರ್ ಮಗರ್ದು ಸಿದ್ದಾಪುರ ತಾಲೂಕು ಲೋಕೋಪಯೋಗಿ ಇಲಾಖೆದ ಎಇ ಮುದುಕಣ್ಣನವರ್ ಜಾಗೆಡೆ ತೀರ್ದೆರು. ಅರೆಗೂ 58 ವರ್ಷ ಪ್ರಾಯ ಆದಿತ್ತಂಡ. ಬೊಲ್ಲ ಸಂತ್ರಸ್ತರಿಗೂ ಪರಿಹಾರ ಕೊರ್ಪುನ ಬಗೆಟ್ಟು ಉಸ್ತುವಾರಿ ಮಂತ್ರಿಯರ್ನ ಸಭೆಕ್ ಅಧಿಕಾರಿಲು ಕಾರಡು ಬರೊಂದಿತ್ತೆರು. 4 ಜನ ಅಧಿಕಾರಿಲೆಗೂ ಜೋರ್ದ ಪೆಟ್ಟಾತಂಡ. ಅಕ್ಲಿನು ಅಂಕೋಲಾ ಬೊಕ್ಕ ಕಾರವಾರದ ಕಿಮ್ಸ್ ಆಸ್ಪತ್ರೆಗೆ ಸೇರ್ಸಾದಂಡ. ಶನಿವಾರ ಜಿಲ್ಲಾಧಿಕಾರಿ ಆಫೀಸಿಡು ಮಂತ್ರಿ ಶಿವರಾಮ್ ಹೆಬ್ಬಾರ್ ದುಂಬಾಳ್ತೆಡು ಸಭೆ ಅಟ್ಟಣೆ ಆದಿತ್ತಂಡ. ಸಭೆಗೂ ಲೋಕೋಪಯೋಗಿ ಇಲಾಖೆದ ಶಿರಸಿ, ಸಿದ್ದಾಪುರ ಬೊಕ್ಕ ಮುಂಡಗೋಡ ತಾಲೂಕು ಇಂಜಿನಿಯರ್ಲು ಒಂಜೇ ಕಾರಡು ಬರೊಂದಿತ್ತೆರು. ಡ್ರೈವರ್ನ ಪತ್ತು ತತ್ತದು ಕಾರು ಮಗರ್ದಂಡ. ಅಂಕೋಲಾ ಪೊಲೀಸರು ತನಿಖೆ ನಡಪಾದಿರು. ಪೊಲೀಸ್ ಶ್ವಾನದಳತ ನಾಯಿಲು ಪೊಲೀಸರ್ನಾತೆ ಮುಖ್ಯವಾದ ಅಪರಾಧ ಕೇಸ್ಲಿನ ನಾಡುಪತ್ವ ಅಂಚಾದೆ ಪೊಲೀಸ್ ಇಲಾಖೆಡು ಬೇತೆನೆ ಶ್ವಾನದಳ ಉಂಡು. ಸಾದಿಬೀದಿ ನಾಯಾಂಡದಾನೆ ಐಕ್ ನರಮಾಣ್ಯನ ಮುರ್ಗೌಂಡು ಪನ್ಪುನೇಕ ಉದಾರ್ಮೆ ಆದ್ ಕದ್ರಿ ಪೊಲೀಸ್ ಸ್ಟೇಷನ್ ಕೈತಲ್ದ 2 ನಾಯಿಲು ಕುಡ್ಲಾ ಪೊಲೀಸ್ ಕಮಿಷನರ್ ಬನ್ನಗ ಮುಟ್ಟಬತ್ತದು 2 ಕೈಲಾದೆರ್ತದು ಮೋಕೆ ತೋಜಾಯಿನ ಸಂಗತಿ ನಡೆತದಂಡ. ಅಪರಾಧ ಕೇಸ್ಲಿನ ನಾಡುಪತ್ತುನವಲು ಪೊಲೀಸರ್ನಾತೆ ಮುಖ್ಯವಾದ ಶ್ವಾನದಳ ನಾಡುಪತ್ತುಂಡು. ಒವ್ವೇ ಕ್ರಿಮಿನಲ್ ಕೇಸಿಡು ಐತ ಸಾಕ್ಷಿ ಪತ್ತರೆ ಪೊಲೀಸ್ ನಾಯಿಲಿನ ಕನತದು ತನಿಖೆ ಸುರು ಮಲ್ಪುವೆರು. ಏತೋ ಕೇಸ್ಲೆಡು ಶ್ವಾನದಳ ಆರೋಪಿಲಿನ ನಾಡುಪತ್ತು ಕೊರ್ತ. ಅಂಚಾದೆ ಪೊಲೀಸ್ ಇಲಾಖೆಡು ಬೇತೆನೆ ಶ್ವಾನದಳ ಉಂಡು. ಕುಡ್ಲಾ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ಕುಡ್ಲಡು ನೈಟ್ ಕರ್ಫ್ಯೂ ಪೊರ್ತುಡು ಬಂದೋಬಸ್ತು ನಡಪಾನಗ 2 ಸಾದಿಬೀದಿ ನಾಯಿಲು ಅರೆನ ಕೈತಡೆ ಬತ್ತದು ಪ್ರೀತಿ ತೋಜಾಯಿನ ವಿಶೇಷ ಸಂಗತಿ ನಡೆತದಂಡ. ಕದ್ರಿ ಪೊಲೀಸ್ ಸ್ಟೇಷನ್ ಕೈತಲುಪ್ಪುನ 2 ಸಾದಿಬೀದಿ ನಾಯಿಲು ಪೊಲೀಸ್ ಕಮಿಷನರೇನು ತೂದು ಕೈತಡೆ ಬತದು ಬೀಲ ಬೀಜಾದ. ಆತೆಯತ್ತು 2 ಕೈ ಮಿತ್ತದೆರ್ತದು ಪ್ರೀತಿ ತೋಜಾದ. ಕಮಿಷನರ್ ಆ ನಾಯಿಲಿನ ಮೇ ಪೂಜಿದು ಪ್ರೀತಿ ತೋಜಾಯಿರು.
65 ವರ್ಷ ಪ್ರಾಯದಂಗದಿನ ಒರಿ 15 ವರ್ಷದ ಪೊಣ್ಣಗು ಲೈಂಗಿಕ ದೌರ್ಜನ್ಯ ನಡಪಾಯಿನ ಸಂಗತಿ ನಡೆತದಂಡ ಆರೋಪಿ ಒಡಿಪು ಜಿಲ್ಲೆದ ಅನಂತ ಶೇರಿಗಾರನು ಫೋಕ್ಸೋ ಕೇಸ್ ಪಾಡ್ದು ಬಂಧನ ಮಲ್ತದೇರ 55 ವರ್ಷ ಪ್ರಾಯ ದಂಗದಿನ ಒರಿ 11 ವರ್ಷದ ಪೊಣ್ಣೊರ್ತಿಗ್ ಲೈಂಗಿಕ ದೌರ್ಜನ್ಯ ನಡಪಾಯಿನ ಸಂಗತಿ ಒಡಿಪು ಜಿಲ್ಲೆಡ್ ನಡೆತದಂಡ ಆರೋಪಿ ಒಡಿಪು ಜಿಲ್ಲೆದ ಅನಂತ ಶೇರಿಗಾರನು ಬಂಧನ ಮಲ್ತದು ಫೋಕ್ಸೋ ಕೇಸ್ ಪಾಡ್ದಂಡ ಅನಂತ ಶೇರಿಗಾರೆ ಉಪದ್ರ ಕೊರಂದಿತ್ತಿನ ಬಗಿಟ್ಟು ಪೊಣ್ಣು ಜೋಕ್ಲೆನ ಸಹಾಯವಾಣಿಗ್ ಫೋನ್ ಮಲ್ತದು ತೆರಿಪಾದಲ್ ಅಕಲು ಜಿಲ್ಲಾ ಜೋಕ್ಲೆನ ರಕ್ಷಣಾ ಘಟಕಗೂ ಮಾಹಿತಿ ಕೊಡ್ತಿರ ಕಾನೂನು ಪರಿವೀಕ್ಷಣಾಧಿಕಾರಿ ಪ್ರಭಾಕರ್ ಆಚಾರ್ ಸಮಾಜ ಕಾರ್ಯಕರ್ತರು ಯೋಗೀಶ್ ಬೊಕ್ಕ ಸುರಕ್ಷಾ ಭೇಟಿ ಕುರ್ದು ಪೊನ್ನಡ ಸಮಾಲೋಚನೆ ನಡಪಾದಿರ ಒಡಿಪು ಜಿಲ್ಲೆದ ಪೊಂಜೋಲೆನ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊರಿಯರೆ ಇಲ್ಲಲ್ದಕ್ಲೆಗ್ ತೆರಿಪಾಂಡ್ ಇಲ್ಲಲ್ದಕ್ಲೆನ ದೂರದಂಚ ಮಹಿಳಾ ಸ್ಟೇಷನ್ ಕೇಸ್ ಪಾಡ್ದು ಆರೋಪಿನ ಪತ್ತದು ಫೋಕ್ಸೋ ಕಾಯ್ದೆದಡಿಟ್ ಕೇಸ್ ಪಾಡ್ದಂಡ ಇತ್ತೆ ಕುಡೋರೈನಿತ ಮಲ್ಲ ಸುದ್ದಿಲು ಎಸ್ ಅಂಗಾರ ಮೀನುಗಾರಿಕೆ ಬೊಕ್ಕ ಬಂದರು ಖಾತೆ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರ್ಲಿಗ್ ಸಮಾಜ ಕಲ್ಯಾಣ ಇಂಧನ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ವಿ ಸುನಿಲ್ ಕುಮಾರ್ ರೇಗ್ ಕೇರಳ ಕರ್ನಾಟಕ ಗಡಿ ಜಿಲ್ಲೆ ದಕ್ಷಿಣ ಕನ್ನಡಡು ವಾರ ಅಕೇರಿದ ಕರ್ಫ್ಯೂ ಮಧ್ಯಾಹ್ನ 2 ಗಂಟೆ ಮುಟ್ಟ ಅಗತ್ಯ ಸೊತ್ತಲಿನ ಬೇರೋಗು ಅವಕಾಶ ಬಂಟ್ವಾಳ ತಾಲೂಕು ಪಿರಾಜೆ ಗ್ರಾಮ ಪಂಚಾಯತ್ ಕಳ್ಳೋಳಿ ಗುಡ್ಡೆಡು ಸರಕಾರಿ ಜಾಗಿಡು ಅಕ್ರಮ ಕಟ್ವಣ ಪಂಚಾಯತ್ ಅಧಿಕಾರಿಲಿಡ್ದು ಕಟ್ವಣ ದೆಪ್ಪವನ ಕಾರ್ಯಾಚರಣೆ ಒಡಿಪು ಜಿಲ್ಲೆಡು ಹೆಚ್ಚೊಂದು ಪುನಃ ಡೆಂಗ್ಯೂ ಸೀಕ್ ಕರಿನ ವರ್ಷ 130 ಕೇಸು ಈ ವರ್ಷದ ಸುರುಕೆ 270 ಒಂಜಿ ವರದಿ ತುಳು ಜನಕ್ಲೆನ 4ನೇ ತಿಂಗಳು ಆಟಿ ಕುಲೆಕ್ಲೆನ ತಿಂಗಳು ಪನ್ಪುನ ಮಲ್ಲ ನಂಬಿಕೆ ಉಂಡು ಆಟಿದ ಅಮಾಸೆ ದೆಟ್ಟು ಶ್ರೇಷ್ಠವಾಯಿನ ದಿನ ಆದಿತ್ತದು ಈ ಸರ್ತಿ ಐತಾರ ಅಮಾಸೆದ ಆಚರಣೆಡು ಪಾಲೆ ಮರತ ಕೆತ್ತೆದ ಕೈಪೆ ಮರದ ಪರ್ಪುನ ಕಟ್ಟು ಉಂಡು ಪಾಲೆ ಮರತ ಕೆತ್ತೆದೆಪ್ಪುನಗ ಜಾಗ್ರತೆ ಒಪ್ಪಡು ಆಟಿ ಅಮಾಸೆ ಆಚರಣೆಡ್ದು ಲೋಕದ ಮಾಮಾರಿ ಕೊರೋನಾ ದೂರ ಆವಡು ಸೊಲ್ಮೆಲು